ಉಚ್ಚಿಲದ ಮಹಾಲಕ್ಷ್ಮಿ ಕ್ಷೇತ್ರಡು ಮಾಣಮಿ ಉಚ್ಚಯದ ಅಂಗವಾದ ಉಚ್ಚಿಲ ದಸರಾ ಭಾರಿ ಗೌಚಿಡು ನಡಪರೆಗೊಂಡು ಸೆಪ್ಟೆಂಬರ್ 20 ಆಚೆಡ್ದೆ ಅಕ್ಟೋಬರ್ 5 ತಾರೀಕು ಮುಟ್ಟ ಉಚ್ಚಿಲ ದಸರಾ 2022 ಸಮಾಜ ಸೇವಕರಾಯಿನ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಮೆರೆನಾಮು ತಾಲಿಕೆಡೆ ಧಾರ್ಮಿಕ ವಿಧಿವಿಧಾನದೊಟ್ಟಿಗೆ ಸಾಂಸ್ಕೃತಿಕ ಕಜ್ಜಲೆ ಕ್ಷೇತ್ರಡು ನಿತ್ಯ ಚಂಡಿಕಯಾಗ ಅಕ್ಟೋಬರ್ 5 ತಾರೀಕಿಗೆ ಮಹಾಚಂಡಿಕಯಾಗ ಮಧ್ಯಾಹ್ನ 12 ಗಂಟೆಗೆ ನವದುರ್ಗೆಯರಿಗೆ ಮಹಾಮಂಗಳಾರತಿ 12ಕ್ಕೆ ಮಹಾಪೂಜೆ ಬೊಕ್ಕ ಮಹಾ ಅನ್ನ ಸಂತರ್ಪಣೆ ನಡಪೆರೆಗುಂಡು ಮಧ್ಯಾಹ್ನ 1 ಗಂಟೆರ್ದು 3 ಗಂಟೆ ಮುಟ್ಟ ಭಜನಾ ಕಾರ್ಯಕ್ರಮ ಬಯ್ಯಗೆ 5 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಸಾವಿರ ಸುಮಂಗಲೆಯರಿಡ್ದು ಸಾಮೂಹಿಕ ಕುಂಕುಮಾರ್ಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಹೊರಟು ನಿತ್ಯೋಲಾ ಬಯ್ಯಗ 6 ಗಂಟೆರ್ದು 7 ಗಂಟೆ ಮುಟ್ಟ ಖ್ಯಾತ ಕಲಾವಿದರೆಡ್ದು ನೃತ್ಯ ಕಾರ್ಯಕ್ರಮ ಅಕ್ಟೋಬರ್ 5 ತಾರೀಕದಾನಿ ಉಚ್ಚಿಲ ದಸರಾ ಮಹೋತ್ಸವದ ವಿಸರ್ಜನಾ ಸಮಾರಂಭದ ಶೋಭಾಯಾತ್ರೆ ಬಯ್ಯಗ 4 ಗಂಟೆ ಹಿಡ್ದು ಚಂಡೆ ವಾದ್ಯ ಭಜನೆ ಪಿಲಿನಲಿಕೆ ಇಂಚ ಬೇತೆ ಬೇತೆ ಬಿರ್ದದ ಕೂಟೊಲೆನ ಒಟ್ಟಿಗೂ ತೂಪರಿಕೆ ಕಾಪುದ ಕಡಲ ಬರಿಟು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಧಾರ್ಮಿಕ ಕಜ್ಜದ ಹೊರಟು 10,000 ಪುಂಜು ನಗಲು ಜೊತೆ ಸೇರಂದು ಸಾಮೂಹಿಕ ವಿಸರ್ಜನಾ ಮಂಗಳಾರತಿ ರಾತ್ರಿಗೆ ಕಾಪುದ ಕಡಲೆಡೆ ನವದುರ್ಗೆಯರ್ನ ವಿಸರ್ಜನೆ ನಡಪೆರೆಗುಂಡು ಈ ಮಾತ ಕಾರ್ಯಕ್ರಮಕ್ಕೆ ಭಕ್ತಾಭಿಮಾನಿಲು ಜೊತೆ ಸೇರಂದು ಶ್ರೀ ದೇವಿನ ಅನುಗ್ರಹಕ್ಕೆ ಪಾತ್ರರಾವುಡು ಪಂಡದು ಅರಿಕೆ ಮಲ್ತುನ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರು ಶ್ರೀ ಮಹಾಲಕ್ಷ್ಮಿ ದೇವಾಲಯ ಶ್ರೀ ಕ್ಷೇತ್ರ ಉಚ್ಚಿಲ